ಬಂಗಬಾರದ ಇರೆ ಸೇರರಿ ಪಂಚೋಲಿ ಬಚ್ಚಿರೆ ಮೂಜಿ ಕಣ್ಣ ಮೊಗಡುಳ್ಳ ತಾರಯಿ ಒಂಜಿ ಕಣ್ಣ ಬಜ್ಜೆಯಿ ತುಂಡು ಕುಂಟುನು ಪೊದೆತೆ ಪುಂಡಿ ಪಣವುನು ದೀತೆ ಕಾಡ ಪುರ್ಪುನು ಕಿರ್ತೆ ತೋಡ ನೀರನ ತಲಿತೆ ಉಂದುವೇ ನಿಕ್ಕ ಸುತ್ತೆ ಇಂಚಂದು ಯಾನ್ನಿನನ ಸುಗಿತೆ ಉಂಡು ತಿಂದಿನವು ಎನ್ನ ಹೆಚ್ಚೆತ್ತಿನವು ನಿನ್ನ ಉಂಡಿ ಉನುಪುಗು ತುತುದಿ ಕರಿಯಗು ಕೊರಡ ತತ್ವಾರ ಮಲ್ಪಿ ಕಜ್ಜೊಗು the ಅಜ್ಜೊಗು ಬುಡಡ ವಿಡ್ಡೂರ ಹೇ ಗಣಕುಳೆ ಗುರಿಕಾರ ಬಾಮುಲ್ಲ ಬಾಮಕುಮಾರ ಅಂದ ನಟ್ಟುವ. ಆ ದೇವರಿಗೆ ಗಣಕುಳ್ನ ಗುರಿಕಾರ ನಿರ್ದಾವರ ಅರಿನ ಗಣೇಶ ಅಂತಲೆತ್ತೇರು. ಅಂಚಿತ್ತಿನ ಗಣೇಶ ತಿಂಡಿ ಪೋತೆ ಎಂದು ಬಣಪೇರು. ಅರ್ನ ಬಲತ್ತ ಕೈಟ್ಟು ನಮ್ಮ ಮೋದಕ ತುಪ್ಪ, ಅರ್ನ ಕೈಟ್ಟು ಎಪ್ಪಲ್ಲ ಮೋದಕ ಇಪ್ಪನು ಮಾದಕ ಇಪ್ಪೋಜಿ. ಅಂಚಿತ್ತಿನ ಗಣೇಶನ ಒಂಜಿ ಬಾರಿ ಮಲ್ಲ ದೈವರದ ಹತ್ರ ಇನ್ನು ಬಾರಿ ಪೊರ್ಲ ಕಂಠದ ಲೇಸ್ ಸಂಪನ್ನ ಆತಂಡು ತುಳು ಪರ್ಬ. ಅಂಚಿತ್ತಿನ ಗಣೇಶ್ ಕಾಮತೆರಿಗೆ ನಮ್ಮ ಮಾತೆರ್ಲ ತೋಳೈತದ್ದು ಸೊಲ್ಮೆ ಸಂದೈತ ಮಲ್ಪಡು ತಾಟಿ ಬೊಟ್ಟುದರಿಗೆ ಅಭಿನಂದನೆ ಅಭಿವಂದನೆ ಮಲ್ತೋನುಡು. ಗಣೇಶ್ ಕಾಮತ್, ಗಣೇಶ್ ನಾಯಕ್ ಅಕಲಿನ ಕೂಡ ಕಾಮತ್ ಅಂದ್ಲ ಪಣಪಿನ ಕ್ರಮ ಉಂಡು. ಕಾಮತ್ ಬಂಡ ಕಾಮತ್ ತಿನೊಡ್ಚಿ ಅಂಡ ಏರು ತಿನೊಡ್ಚಿ ಬಂಡ ನಾಯಕಿಯರು ಕಾಮತೇರು ನಕಲು ಮಲ್ತೆರಡು ಏಪಲ ತಿನೋಳಿ ಇಂತ ನಿಕುಲೊಂಜಿ ತುಳ್ಟೊಂಜಿ ಗಾದೆ ಕೇಣು ತಿಪ್ಪರು ಅವೇನು ಎಲ್ಲೇ ಮಲ್ತ ಬಂಡ್ಪೇರು ಸಸಾರ ಮಲ್ಪೇರು ಅತ್ತು ಎಂಚಿನ ಗಾದೆ ಕಾಡು ಸೊರ್ಕುಂಡ ಏಡು ಬುಡೋಡು ಊರು ಸೊರ್ಕುಂಡ ಕೊಂಕಣಿಯನ್ನು ಬುಡೋಡು ಅಂತ ಒಂಜಿ ಗಾದೆ ಉಂಡು ತುಳುಟು. ಜನಕುಲು ಮಾತಿರ ಅಪಮೌಲ್ಯ ಮಲ್ಪನು ದಾಯಿಗೆ ಊರು ಸೊರ್ಕುಂಡ ಕೊಂಕಣಿಯನ್ನು ಬುಡೋಡು ಕೇಂಡ ಕೊಂಕಣರಿಗೆ ವಾ ಫಲವಸ್ತಡು ಅತ್ತಂಡ ವಾ ಒಂಜಿ ತರಕಾರಿಡು ವಾರೀತದ ತೆನಸು ಮಲ್ಪೊಡೊಂದು ಗೊತ್ತಿತ್ತಂಡ ಕೊಂಕಣರಿಗೆ ಮಾತ್ರ. ಒಂಜಿ ಕರ್ಕುಂಬುಡ ದೆತ್ತೆರಡ ಆ ಕರ್ಕುಂಬುಡ ಐತ ಮೇಲ್ದ ಸಿಪ್ಪೆರ್ದ ಬತ್ತನ ಉಳೈದ ಬೊಂಡುಡ್ದ ಬತ್ತನ ಬೀಜವರೆ ಮುಟ್ಟೋಗಲ ಕಾಯಿ ಬತ್ತಂಡ ಐಟ ಮಾತೆಟ್ಲ ಒಂದಿ ಪಂತಿ ಪಜ್ಜಿರಡ್ಲ ತೆನಸು ಮಲ್ಪುನಂಚತ್ತನ ತಾಕತ್ತಿತ್ತಂಡ ಅವು ಕಾಮತೇರಿಗೆ ಐಕ ಬಣ್ಣಪನೆ ಕಾಡು ಪೂರ ಸೊರ್ಕೊಂಡು ಐಟ ಎಡ್ಡೆ ತೆನಸಲೇನು ಅವೇನು ಮಲ್ಪುನಂಚತ್ತನ ತಾಕತ್ತಿತ್ತಂಡ ಅವು ನಮ್ಮ ಕಾಮತೇರ ನಕಲಿಗೆ ನಾಯಕಿಯರ ನಕಲಿಗೆ ಅವು ಕೊಂಕಣರಿಗೆ ಯಾನಂದೇನು ದಾಯಿ ಪಣ್ಪೆಗೆಂಡ ಗಣೇಶ್ ನಾಯಕಿಯರು ಆರ್ನ ಅಮ್ಮೆರು ಮಲ್ತನಂಚೆತ್ತಿನ ಆ ಎಲ್ಲೆ ಉದ್ಯಮ ಇನಿ ಬಾರಿ ಮಲ್ಲ ಮಟ್ಟುಡು ಬುಳೆದು ಬೈದಂಡು. ಇನಿ ಬಾರಿ ವಿಶೇಷವಾದ ತುಳುನಾಡದ ಕಡಲ ಕರೆತ ಕುಡಲದ ಉಡಲ ಭಾಗದ ಚಿತ್ರ ಟಾಕೀಸ್ದ ಎದುರುಡು ಇತ್ತಿನಂಚೆತ್ತನ ಸಂಸ್ಥೆ ಇನಿ ಅಂತಾರಾಷ್ಟ್ರೀಯ ಮಟ್ಟದ ಚಲನಚಿತ್ರ ನಟರೆಡ್ದು ಸುರುಬಾಯಿನಂಚೆತ್ತಿನ ಅಂತಾರಾಷ್ಟ್ರೀಯ ಮಟ್ಟಡು ಖ್ಯಾತಿ ಪಡೆದು ಇನಿ ಅಡುಗೆ ಮಲ್ತನ ಕೀರ್ತಿ ಇತ್ತಂಡ ಅವು ನಮ್ಮ ಗಣೇಶ್ ನಾಯ್ಕರಿಗೆ ಬಂದ್ರೆ ನಂಗೆ ಭಾರಿ ಪೆರ್ಮೆ ಆಪುಂಡು. ಬಂದುಳೆ ಸರಕಾರದ ರಡ್ಡಿ ಜನ ಕುಳ್ಳುಳ್ಳೈತೆ ಅಂಕಲು ಯಾನೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರೆ ಕರ್ನಾಟಕ ಸರ್ಕಾರದ ಒಂಜಿ ಪ್ರಶಸ್ತಿ ಪ್ರದಾನ ಸಮಾರಂಭ ಕುಡಲದ ಉಡಲ ಬಾಗುಡು ನಡತ್ತೆ ನಮ್ಮ ಬೆಂಗಳೂರದ ಉಡಲ ಬಾಗುಡು ನಡತಂಡು ಆನಿದ ಪೂರ ವನಸು ತೆನಸು ಮಲ್ತನಾರು ಎಂಗ್ಲ ಗಣೇಶ್ ನಾಯ್ಕರು ಅರಿಗೆ ನೀ ಪೊರ್ತುಡು ಮಲ್ಲ ಅಭಿನಂದನೆ ಗಣೇಶ್ ನಾಯ್ಕರಿಗೆ ಸಂದೈತ ಮಂತೊಂದುಳ್ಳೆ. ಬಂದುಳೆ ಇನಿತ ದಿನ ಪೊರ್ಲಕಂಠದ ವೇದಿಕೆ ನಮ್ಮ ಸರಿ ತೋಡು ಗಣೇಶೆ ಇತ್ತಂಡ ವಾ ದೇವರಿಗೆಲ್ಲ ಪೂಜೆ ಮಲ್ಪೊಡ್ಡು ಸುರು ಗಣೇಶಗೆ ಪೂಜೆ ಮಲ್ಪೊಡು. ಗಣೇಶೆ ಇತ್ತಂಡ ರಮೇಶೆ ಉಮೇಶೆ ಸತೀಶೆ ಅಂದ್ ಪೂರ ಅಕುಲು ಪೂರ ಇಪ್ಪೇರು ದಯಬಂಡ ಗಣೇಶಗೆ ಸುರು ಪೂಜೆ ಮಲ್ಪೊಡು. ಅಪ್ಪಗ ಅಕುಲು ಮಾತೇ ಇಲ್ಲ ರಮೇಶ ಆದಿಪ್ಪು ಉಮೇಶ ಆದಿಪ್ಪು ಸತೀಶ ಆದಿಪ್ಪು ಮಕ್ಕಳಿಗೆ ಪೂರ ಪೂಜೆ ಮಲ್ಪುನಗ ವಿಜಯ ಗೆಲ್ಪಾಪುಂಡು. ಅಪ್ಪಗ ಆ ಮಾತ ದೇವರಿಕಲ್ನ ಕೃಪೆ ಕೃಪಾ ಅವು ನಂಗೆ ತಿಕ್ಕೊಂಡು ಅವು ಭವ್ಯವಾದ ಶ್ರೀ ಪಂಡ ಕಾಸು ಅರೆಗಲ ತಿಕ್ಕದುಂಡು ಗಣೇಶನ್ನಾಗಲ ಭವ್ಯವಾಯಿನಂಚತ್ತನ ಶ್ರೀ ಸಂಪತ್ತು ಅವು ಪ್ರಾಪ್ತಿ ಆಪುಂಡು. ಈ ನೆಲಟ್ಟಿ ಭಾಗ್ಯದ ಉದಯ ಅವು ಆಪುಂಡು ಬಂಡದ ಬಂಡಂದು ಮಾತೆರೆಗಲ ಈ ರೀತಿ ಎಡ್ಡೆಡು ತುಳುನಾಡದ ಪರ್ಬುನ ಆಚರಣೆ ಮಲ್ತುಂಡ ದಯಲ ತಿಕ್ಕೊಂಡು ಭಗವಂತನ ಆನಂದಲ ತಿಕ್ಕೊಂಡು ಕತ್ತಲೆ ಸರಿ ಉಂಡು. ಅಂಚಾದೆ ವೇದಿಕೆಡೆತ್ತಿನಂచెತ್ತನ ಮಾತ ಗಣ್ಯರಿಗಲ ಸೇರ್ದಿನಂచెತ್ತಿನ ಮಾತ ಬಂಧುಳೆಗಲ ನಿಖಿಲ ಮೋಕಿದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಎನ್ ಮಲ್ಲ ಸೊಲ್ಮೇಲಿನ ಸಂದೈತ ಮಂತೊಂದುಳ್ಳೆ.